ಪತ್ತನಾಯ್ಕು ಒಂಜಿ ಟ್ರಿಪ್ ಅಲ್ಲ ಯಾನ ಒರಿಯಾನ್ ಹಾಕುವೆ ಆಗಲಿ ಒಲ್ಲ ಪೋಡಿ ಯಾನ ಅಂದ ಒಂಜಿ ನೀರು ತುಲೆ ಮುರ್ಕುದೇವು ಎಂತ ನವ್ಯ. ಹಲೋ ಗೈಸ್, welcome back ಇನ್ನಿತ್ತ ಲಾಗೋನಿಗ್ಲೆ ಮಾತೇರ್ಗ್ಲ ಸ್ವಾಗತ ಗೈಸ್. ಎಂಕ್ ಇನಿ ಒಂಜಿ ಕಡೆಕ್ ಕಾಯಕಿಂಗ್ ಅಂದ್ ಪಿದಾರ್ದ. ಸೊ ಯಾನ್ ಬಾಲೆ ಬುಡದಿ ಮತ್ತೆ ಮುಲ್ಪ ಕಾರ್ಗ್ ಬರ್ತವಲ್ಲ ಚೂರು ಕಾರಿ ಅಲ್ಪ ತೆಂಜಿಗ್ ಪಿದಾರ್ದ ಬಾಲೆ ನವ್ಯ ಹಾಯ್ ಮಾನ್ಪು ಬಾಬೆ ಹಾಯ್ ಮಾನ್ಪುಲಪ್ಪ ಹಾಯ್ ಮಾನ್ಪುಲೆ ಹಟ್ ಹಟ್ ಹಾಯ್ ಮಾನ್ಪುಲೆ ದೂರ ಪಿದಾರ್ನ ಮಲ್ನಪ್ಪು ದೂರ ಪಿದಾರ್ನ ಜಿ ಅಡ್ಗೊಪ್ಪೇರ ಮುಲ್ಪ ಎಂಕಲ್ನ ಕುದ್ಮಾರ್ಡ್ ಕಾಯಕಿಂಗ್ ಒಂಜಿ ಉಂದು ಪಾಡ್ದೇರು ಪಂಡ ಉಂಡು ಮಸ್ಸಮೆ ಅಂಡ್. ಸೊ ಅಲ್ಪ ಆಡೆ ಪಿದಾಡ್ನ ಅಂಚಿನ ಒಂಜಿ ವಿಡಿಯೋ ಇನಿ ನಿಗ್ಲೆಗ್ ತೂಯರ್ ದಿಕ್ಕು. ಸೊ ಚೂರು ಪೋಂದು ಶಾಂತಿ ಮುಗೇರ್ ಬ್ರಿಡ್ಜ್ the ತಿರ್ತಿ kayaking spot ಉಪ್ಪುನಿ. ಸೊ ಲಾಸ್ಟ್ ಟೈಮ್ ಎಂಕಲ್ ಅಲ್ಪ ವೆಡ್ಡಿಂಗ್ ಬತ್ತಿತ್ತ ಎಂಕಲ್ ಫ್ರೆಂಡ್ ಪೂರ ಪಂಡ ಐತೆ ಕೈತಲ ದೇವಸ್ಥಾನ ಉಂಡು ಐತೆ ವೆಡ್ಡಿಂಗ್ ಆಪುಂಡು. ಸೊ ಇನಿ ಐತೆ ತಿರ್ತಿರೆ ಇಪ್ಪುನು ಕಾಯಕಿಂಗ್ the location ಅಲ್ಪನೆ ಉಂಡು ಮಾತ ಬೋಟಿಂಗ್ ದ ಪೂರ. ಸೊ ಲಾಸ್ಟ್ ಟೈಮ್ ಪೋರ ಆಯ್ಚಿ, ಈ ಸಲ ಫ್ಯಾಮಿಲಿ ಒಟ್ಟಿಗೆ ಪೋಯಿನ ಅಂತ ಇತ್ತೆ ಪಿತಾರ್ದೆ ಬಾಲೆ ಬುಡದಿ ಯಾನ್ ಬಾಲೆಗೆ ತೂಡ್ತೆ ಎಂಚ ಇನಿ ಸಪೋರ್ಟ್ ಮಾಲ್ಪೆನದಾದ ಗೊತ್ತುಜ ಬೋಟ. ಸೊ ಗೈಸ್ ಪೋಂದಲ್ಲ ಐತೆ. ಗುತ್ಮಾರ್ ಇರ್ತದೆ ಸೀದಾ ಇತ್ತೆ ಪೋಂದಲ್ಲ ಅಂಚಿಗೆ ಗುತ್ಮಾರ್ದ ನಾನು ಚೂರು ಉಪ್ಪುನ ಶಾಂತಿ ಮುಖೇರಿಗೆ ಎಂಕಲ್ ಹೇಳ್ದಲ್ಲ ಈಗ ತಲೆ ಗೈಸ್ ಒಂದು ಅಗಲ್ನ ಒಂದು ಮೈನ್ ಆಫೀಸ್ ಅವ ಒಂದು ಹೋಜುಂಡು. ಸೊ ನಮ್ಮಂದೆ ಶಾಂತಿ ಮುಗೇರ್ ಇತ್ತಗಂತ ತೋರ್ಸಲ್ಲ ಗೈಸ್. ಶಾಂತಿ ಮುಗೇರ್ ಎತ್ತದ ಮೈನ್ ಅದು ಬ್ರಿಡ್ಜ್ ತಿರ್ತ ಅಂಚಿಗ್ ನಮಕ್ ತೋರ್ದು ಮಲ್ಲ ಸುದೆ ಮರದಾರ ಸುದೆ. ಸೊ ಇತ್ತೆ ಎತ್ತೊಂದು ಬತ್ತ ಗೈಸ್ ಮುಲ್ಪನೆ ಓಲ ಕಾಯಕಿಂಗ್ ಅಂಚಿ ಪ್ಲೇಸ್ ತೋಜುಂಡು. ಓಲ್ ಟಿಕೆಟ್ ಮಾಮ ಅಂದ ಗೊತ್ತು. Guys, guys, guys. Boating ಇಲ್ಲನೇ ಸಾಕೆ ಗೈಸ್. ಮುಲ್ತೊತ್ತಿಗೆ ಅಗ್ಲ ಆಫೀಸ್ ಅಲ್ಪ ಮೈನ್ ಅಲ್ಪ ಉಪ್ಪುನಿ. ಸೊ ಆಡೆಗೆ ಪೋದಾಪುಂಡು ಅಗ್ಲ ಇಡೀ ಎತ್ತೊಂದು ಬರ್ಪುನದಾದ ಗೊತ್ತುಜಿ ಐತೆ ಐಡಿ ಎಜ್ಜಿತ್ತೆ ಚೇಂಜಸ್ ಆತನದಾದ. ಹಾ ಸೊ ಗೈಸ್ ಸ್ವಲ್ಪ ತೋಜ ಉಂಟು. ಇದು ಕೂಡ ಆಡೆಗೆ ಪೋಂದು ಗೈಸ್ ಒಂಚೂರು ಅಲ್ಪ ದುಂಬುಡು ಕಾಯಕಿಂಗ್ ಅವು ಆಮೇಲೆ ಉಪ್ಪುನ ಪ್ಲೇಸ್ ಮುಲ್ಪತ್ತು. ಸೊ ಆ ಟೆಂಪಲ್ ತಿರ್ತೆ ಅವು ಅಲ್ಪ ತೋಜಿನ ಟೆಂಪಲ್ ಗೈಸ್. ಆ ಟೆಂಪಲ್ ತೋಜಿನ ಗೈಸ್. ಸೊ ಆ ಟೆಂಪಲ್ the ತಿರ್ತೆ ಉಪ್ಪುನ kayaking the nature painting super ಉಂಡು. ರಿವರ್ ಕ್ವೀನ್ ಕೆಫೆ ಮೊದಲ ನೆಟ್ ಇಪ್ಪುನ ಗಾಡಿ. ಗಾಡಿ ಮೂಲ್ದೀತೇನೆ ಮುಗುಲ ಅಂದೆ ರಿವರ್ ಕ್ವೀನ್ ಕೆಫೆ ಬಂದು. ಸೊ ಮುಲ್ಪರ್ದ ಚೂರು ವಾಕಿಂಗ್ ಡಿಸ್ಟೆನ್ಸ್ ಅರ್ಥ ಬೋರ್ಡ್ ಮುಲ್ಪುರ ಬೋರ್ಡ್ ಬರ್ತೀರಿ ಗೈಸ್. ಸೊ ಗೈಸ್ ಆ ನವ್ಯಗ್ ಫಸ್ಟ್ ಟೈಮ್ ಎಕ್ಸ್ಪೀರಿಯನ್ಸ್ಗೆ ಎಂದು. ಸೊ ಅಲ್ಲಿ ಪೋಡ್ತೊಂದುಲ್ಲ ಎಂಚ ಎಂಚ ಬಾಲೆನ್ ಪುರ ತೋಪುನ. ಸೊ ಏನ್ ಪಂಡೆ ಧೈರ್ಯ ಪೂರ ದಾಲ ಆಪುಜಂಚ ಸೇಫ್ಟಿ ಪೂರ ಕೊರ್ಪೇರು. ಸೊ ಟ್ರೈ ಮಾಲ್ಪೊಡು. ಸೊ ಐನ್ ಪೂರ ಟ್ರೈ ಮಾಲ್ತ ನಾನು ಚೂರು ಮಜಾ ದಿಕ್ಕುನ ಗೈಸ್. ತುಕ ಮುಲ್ಪ ಇಂಚ ನಡ್ತೊಂದು ಪೋಡು. ಪಂಡ ಇನಿ ಎಕ್ಸ್ಪೆಕ್ಟೇಷನ್ ಹೆಚ್ಚಂడి ಯಾನ ಜಸ್ಟ್ ರೀಲ್ ಪೂರ ತೂದು ರೀಲ್ಸ್ ಪೂರ ತೂದು ಬರ್ತನಿ. ದೇವಸ್ಥಾನ ಸೀದಾ ದೇವಸ್ಥಾನ ಪೋಪುನ ರೋಡ್ ಗೈಸ್. ಮೂಲಿತ್ತೆ ಸೀದಾ ತೋಟದ ನಡುಟು ಪೋಡುಂಡೆ ಸೀದಾ ವಾಡೆಗೆ ಎತ್ತುಂಡು ಅಗಲ ನೆಕ್ಕೆ ಅಲ್ಪ ಎಲ್ಲೋ ಲಸಿ ಒಂದು ಬಾರ್ತೆ ಬಲ್ಲು ಬಾರ್ತೆ ಬಂಡೆ ಇಂದಿದೆ. ಸೊ ನೆಟ್ ಅದು ಪೋಡು ಅಲ್ಲ ಅಪ್ಪುಗುಟ್ಟ ಅಪ್ಪುಗುಟ್ಟ ದಾದ ರಿಯಾಕ್ಷನ್ ಮಾಲ್ಪೆ ಹೆಂಗೆ ಗೊತ್ತುಜಿ ಆಯನ ಪಾಪ ಆಯ್ಗೆ ನೀರು ಪೂರ ತೂದು ದಾದ ಮಾಲ್ಪೆ ಇಂಚ ಇಂಚ ಪೂರ ನಮಕ್ ನಾರ್ಮಲ್ ಇಲ್ಲಲ್ ಪೂರ ಇಂಚ ಮಲ್ಲ ಸುದೆ ತೂನಾಗ ದಾದಲ್ನ ಜೋಕುಲ್ ಅಂಜಿ ಎಕ್ಸ್ಪ್ರೆಸ್ ಎಂಚ ಸ್ಪ್ರಿಂಕ್ಲರ್ ಆಟ ಒಂದಲ್ಲಿ ಮರ ಎಡ್ಡೆ ಟೈಮ್ಗೆ ನೀರು ಬಿಡ್ತೀರಿ. ಸೊ ಒಂದೇ ಉದಾಗ ಪೋಡು ಗೈಸ್. ಬತ್ತನಾಯ್ಕು ಒಂಜಿ ಟ್ರಿಪ್ ಅಲ್ಲ ಯಾನ ಒರಿಯಾನ್ ಹಾಕುವೆ ಆಗಲಿ ಒಲ್ಲ ಪೋಡಿ ಯಾನ ಅಂದ ಒಂಜಿ ಕೇನೋ ಇಂಚ ಜೋಕುಲುಲ್ಲೇ ಇருந்து ಪಕ್ಕ ಪನ್ಪೆರ ದಾದ ಸೇಫ್ಟಿ ಸೇಫ್ಟಿ ಇತ್ತು ದಾಲ ಸೇಫ್ಟಿಗೆ ಸೇಫ್ಟಿ ದಾಲ ಅಂದ್ ಇಜ್ಜಾಯ್ಕ್ ಜಾಕೆಟ್ ಕೊರ್ಪೆರ್ ಬೊಕ್ಕ ಮೆಲ್ಲನೆ ರೈಡ್ ಮಲ್ಪೆರ ಪಂಡ ಅನ್ನೋ ತೋಜಿ ನನ್ನ ಪ್ರಕಾರ. ಬೊಕ್ಕ ನಮಕ್ ಓನಾತ್ ಪೆಡಲ್ ರೈಡಿಂಗ್ ಉಂಡು ಏನು ಕರೆಕ್ಟ್ ಇದು ಪೋ ತೂಪೆ ಚೆಕ್ ಮಾಲು ಚೆಕ್ ಮಾಲ್ತು ನಿಗ್ಲೆ ಪೂರ ತೂಪೆ ಗೈಸ್. ಓಕೆ ಪೋಂದುಲ್ಲ. ಗೈಸ್ ಒಂದು ದೇವಸ್ಥಾನದ ಪಿರವೇ ಆಪುಂಡು, ಎಕ್ಸಾಕ್ಟ್ ಪಿರವ ಆಪುಂಡು ನಮ್ಮ ಶಾಂತಿಮುಖಿ ದೇವಸ್ಥಾನದ ಪಿರವೇ ಆಪುಂಡು. ಸೊ ನೆಟ್ ಎಂಕ್ ವೆಡ್ಡಿಂಗ್ ಪೂರ ಎಂಕ್ ಜಾಸ್ತಿ ಕವರ್ ಮಲ್ಪುನ ನೆಟ್ ರಡ್ಡು ಸಾದಿ ಉಂಡು ಗೈಸ್. ಸೀದಾ ಮುಲ್ಪ ಪೋಪುನ ಅಂತ ತೋಜುನು. ಜಿಯಾ ಆಗ ಮಲ್ಲ ಪೋಡಿಗೆ ಬಂದಿಜ್ಜಿ ಗೈಸ್. ಮುಲ್ಪ ಬರಡ ಅಡಿಗೆ ಐಟೇನಾ? ಓಕೆ ಗೈಸ್, ಒಂದು ಐಟೆ ಇಜ್ಜಿ. ಎಸ್ ಅಂಬೇರಿತ್ತೆ ನಮ್ಮ ಐತೆ ಲೆತ್ತೊಂದು ಪೋಪುನ ಅಂದಾಜಿ ಗೈಸ್. ತಲೆ ನಮ್ಮ ಕುಮಾರಧಾರ ನೀರು ತಂದು ಹೊಸ ಬ್ರಿಡ್ಜಿ ನಮ್ಮ ಅಲ್ಪ ಇತ್ತೆ ಕಾಡು. ಸೊ ಮುಲ್ಪ ಪೂರ ಕಾಯಕಿಂಗ್ ದಂದೆ ಸಿಂಗಲ್ ಪೂಪುನ ಸಿಂಗಲ್ ಉಂಡು ಪೆಡಲ್ ಉಂಡು. ಪೆಡಲ್ ನವ್ಯ ಬೋಡ್ಚಿ ಉಂಡಲ್ಲ ಆಲೆ ಬಾಲೆ ಪೂರ ರಿಸ್ಕ್ ಆತ. ಸೊ ಅರಡ ಪಂಡೆ ಬಾಲೆಲ್ಲೆ ಚೂರು ಸೇಫ್ಟಿ ಇಟ್ಕೊನಲ್ಲೇಂದು. ಸೊ ಗೈಸ್ ತುಕ ಪೋಯ್ ಜಿಯೋ ಲಫ್ ಜಿಯಾ ಮಸ್ತ್ ಚೀಪ್ ರೇಟ್ ಮುಲ್ಪ ಉಂಡು. ಬರ್ಪನಗ್ಲು ಆರಾಮ್ಸೆ ಬರಲಿ ಎಡ್ಡೆ ಸಿಂಗಲ್ಸ್ ಕಾಯಕಿಂಗ್ಸ್ ಶೋಕುಂಡು. ಏನು ಪತ್ತೊಂದು ಬರೋದಾಗಿತ್ತು ನೀರು ತುಲೆ ಮುರ್ಕುದೇವು ಎಂತ ನವ್ಯ. ಸೊ okay guys, jacket they दो. ಕುದು ಕನಕ ಎಟ್ಟು ಫಸ್ಟ್ ಏನಕ್ಕುಲ್ಲಡ. ಓಕೆ ಓಕೆ ಗೈಸ್, ಅಪ್ಪ ಗುಟ್ಟ ರೆಡಿ ಅಪ್ಪ ಬುವ ಬೋಯರ. So guys okay okay ಅಯ್ಯ ಮಸ್ತ್ ಖುಷಿ ಒಂದು ಮುಲ್ಪ ಫಿದಾರ್ದಿರುತ್ತೆ. ಅಲ್ಪ ಹೌದಲ್ಲ ಬ್ರೋ, ವೈಟಿಂಗ್ ಮಲ್ತವಲ್ಲ. जी जी हां. ಯಾನ್ ಎಂತ ಅಲ್ಪ ಅರ್ತಂದು ಎಂಕ್ ಲಾಸ್ಟ್ ಟೈಮ್ ಏನು ಇಡೆ ಟೆಂಪಲ್ ಶೂಟ್ ಬರ್ತಿತ್ತೇನು ಫೋಟೋಗ್ರಾಫರ್. ಸೊ ಬಂದಾಗ ಅಲ್ಪ ಇತ್ತೇನು ಮತ್ತೆ ತೂನಗ ಅಲ್ಪ ಬಂಡಿರ ಅವು ಮುಲ್ಪ ಇಂಚ ಇಂಚ ಚೂರು ಟೈಮ್ ಬೈದಿರು. ಎಸ್ ಗೈಸ್, ನಿತ್ಯ ಸಮಯ ಟೈಮ್ ಉಂಟು. ನಾನು ಮೇ ಎಂಡ್ ಮುಟ್ಟು ಉಪ್ಪು ಮೇನ್ ಊಟ ಮೇ ಎಂಡ್ ಮುಟ್ಟು. ಸೊ ಗೈಸ್, ಬಾಲೆ ಒಳ್ಳೆ ಒಂದು ಬಾಲೆ ಒಳ್ಳೆ ಒಂದು ರೈಡಿಂಗ್ ಚೂರು ಸ್ಲೋ ಮಾಡ್ತಾರೆ ಬಂತೆ. ಎಂಚನಪ್ಪ ಹೇಳಣ್ಣ ಪಾಪ. ಇಡಟಲ್ಲಿ ನೀಪುಂಡು ಬರೋದ. ಅಂಚವನ ಒಂಚೂರು ಡೆಸರ್ಟ್ ಮಂತ್ರ ಬಂಗ ಒಂದು ಪುನಃ ಅಂಚನೆ ಮಾಡ್ತಾರೆ ಆಪುಜಿ. ಅಂಚ ಮಣ್ಣು ಅವರಿಗೆ ಜಪ್ಪರೆ ಬಂಗ ಹಾಕೊಂಡು ಈ ಮಣ್ಣು ಲೂಸ್ ಅಲ್ಲ ಅಲ್ಪನಗಿರಿಗೆ ಅಂಚ. ಅಲ್ಪ ಅಲ್ಪ ತಾನೆ ಇಂಚ. ಉಂಡು ಉಂಡು ಅವು ನಮ್ಮ ರೈಡರ್ ಐತಿ. ಓಕೆ. ರೈಡರ್ ಬತ್ತಿ ಬಕ್ಕ ಅಲ್ಪ. ಎಂಕ್ಲಿತ್ತೆ ಪೋಯಿನ ಸ್ಪೀಡ್ ಬೋಟ್ ಅವು ಪೆಡಲ್ ಬೋಟ್ ಒಂದು ಕಾಯಕ್ ಕಾಯಕಿಂಗ್ ಕಾಯಕಿಂಗ್ ಅವು ಅಂದುಲ. ಓಕೆ, ಒಂದು ಸ್ಟ್ಯಾಂಡ್ ಅಪ್ ಅದ. ಸೊ ಈತ ಪೂರ ವ್ಯವಸ್ಥೆ ಉಂಡು. ಉಂದು December November December something start ಆತು, ಮೇ ಎಂಡ್ ಮುಟ್ಟ ಉಪ್ಪುಂಡು. ದಾಂಡ ಮುಲ್ಪ ನೆತ್ತ ಮಿತ್ತು ಡಿಪೆಂಡ್ ಆತು ಮೂಲು ಮಾಲ್ಪೇರು. ಸೊ ಹಿಂಗೆ ಬೈಕ್ ಬೈಕ್ ಅದ. ಹಾಂ, jet ski bike ride. So bike ride ನಾ ಇತ್ತೆ ಎಂಕ್ಲಿತ್ತೆ ಮೂಲಾಗಿ ನೆಕ್ಸ್ಟ್ ಚೇಂಜ್ ಆಪು ಇಂತೆ ಮುಗ್ಲು ಮುಲ್ಪರ್ದು ಬಂದ. ಲಾಸ್ಟ್ ಟೈಮ್ ಅಲ್ಪನ ಇತ್ತು ಕೂಡ ಆಡೆಗೆ ಪೋಪುನಿ. ಸೊ ಪೋಪನಾಗ್ಲೆ ಮಾತ ಇದು ತೋಟದ ಇದು ಮೂಲ ತೋಟದ ಮಿಡ್ಲ್ ಬರ್ಪುಂಡು. ಅಲ್ಪನ ಸೀದಾ ರೋಡ್ ಋತು ತಿದ್ದು ಡೌನ್ ದೇತೊಂದು ಬರಲಿ. ಅಂಚ ತೂವರಿ ಗೈಸ್, ಏತು ಶೋಕೊಂಡು ಮಸ್ತ್ ಎಂಜಾಯ್ ಮಲ್ತ ಬಿರ್ತು. ಜೋಕ್ಲು ಇತ್ತಿನ ಬಾಲ್ ಎತ್ತಿನ ಇರ್ತಾತೆ. ಎಂಕ್ಲೆ ಒಂಚೂರು ಸಮಾಧಾನ ಪೋಯಿರಾರು ಈಚನ ಟರ್ನಿಂಗ್ ಪೂರ. ಸೊ ಬರೋಲಿ ಗೈಸ್. ನೆಕ್ಕಿತೆ ಇರ್ನುದಾತ ಅವು ಅಂಡ ಕಾಯಕಿಂಗ್ ಅಂಡ ನೂದು. ಓ ಉಂದು ಪೆಡ್ಲ್ ಬೋಟ್ ನೂತಾಯನಾ? ಉಂದು ಉಂದುಲ ನೂತಾಯವನ. ಸೊ ಎಡ್ಡೆ ನಮ್ಮ ಫ್ರೆಂಡ್ ಕೊರೊಂದುಲೆ ನಮಕ್ ಈ ಪುತ್ತೂರು ಸುಳ್ಯ ಸಾಧಾರಣ ಬಂಟ್ವಾಳ ಈ ಭಾಗದಾಗಲಿ ಪೂರ ಮಸ್ತ್ ಹೆಲ್ಪ್. ಜಾಸ್ತಿ ಅಂಚಿ ಬೋರ್ಡ್ ಆಪು ನಮ್ಮ ಉಡುಪಿ ಭಾಗ ಪೂರ ಬೋರ್ಡ್ ಕುಡ್ಲಾಟ್ಲು ಉಂಡು ಆಂಡ ಮುಲ್ಪ ಎಡ್ಡೆ ಹೆಲ್ಪ್ಫುಲ್ ಆದುಂಡು. ಓಕೆ, ಶ್ರೇಯಸ್ ಬಂದು ಬೇರ್ನ ಕೊರ್ದು ನಿಗ್ಲೆಗ್ already contact number already ನಿಗ್ಲೆ booking ದಾಲ ಇತ್ತುಂಡ ಕಾಂಟ್ಯಾಕ್ಟ್ ನಂಬರ್ ಮಾಡ್ಲಿ. ಮುಗ್ಲೆ ಇನ್ಸ್ಟಾ ಐಡಿ ಪೂರ ಉಂಡು. ಸೊ ಇತ್ತೆ ಎಂಕ್ ಕೆಫೆಗೆ ಬಾಲೆಗೆ ಒಂಚೂರು ವೇವ್ ಬನ್ನಗ ಒಂಚೂರು ನರ್ವಸ್ ಬಟ್ ದಾಲ ಆತುಜಿ. ಖುಷಿ ಇಲ್ಲ ಪೂಟ ಜೋಕ್ಲೆಗ್ ಅಂಚ ಮಲ್ಲ ರೈಡ್ ಮಾಲ್ತ್ ಪೋಯಿ ಸ್ಲೋಲೆ ಪೋಯಿರು. ಸೊ ಎಂಜಾಯ್ ಅಂಡ್ ಎಂಕ್ ಮಸ್ತ್ ಖುಷಿ ಅಂಡ್ ಸೋಕಂಡ ಪೋಡಿಗೆ ಪೂರ ಪಂಡ ಗಾ ನೆಟ್ ಪೋಪುನಂಚಿನ ವಿಷಯ ಗೊತ್ತುಜಿ. ಅಂಚ ಪೋಡಿಗೆ ಪೂರ ಪೋನು ಅಂಚ ಅನುಭವ ಆವಡ್ ಅನುಭವ ನನ್ನ ಒಂಚೂರು ನೆಕ್ಸ್ಟ್ ಎಕ್ಸ್ಪೀರಿಯನ್ಸ್ ದಾದ ಒಂಜಿ ಒಡೆಗಾಲ ಒಂಜಿ ಪೋನಾಗ ಒಂಜಿ ನಮಕೊಂಜಿ ಇಂಚ ಪೋಡು ನನ್ನ ಸೇಫ್ಟಿ ಅದು ಪೋಲೆದ ನೆಕ್ಕದು ಕುಳ್ಳುತ್ತೆ ಅನ್ನೋ ಧೈರ್ಯ ಉಂಡದ. ಸೊ ಅಂಚ ಅವು ಒಂಜಿ ಹೋಗ್ಬೋಡು. ಎಂಕ್ಲ ಪಂಡ ಜಾಸ್ತಿ ಪ್ರೀ ವೆಡ್ಡಿಂಗ್ ಐಕ್ ನೆಕ್ ಪೂರ ಪೋನಾಗ ಅಂಚಿನ ನೈಟ್ ಪೂರ ಆಲ್ಮೋಸ್ಟ್ ಪೋಂದುಪ್ಪ. ಸೊ ಎಂಕ್ಲೆಗಾಂಡ ಐತೆ ಒಂಜಿ ಅನುಭವ ಎಕ್ಸ್ಪೀರಿಯನ್ಸ್ ಪೂರ ಉಪ್ಪುಂಡು ಅಗ್ಲೇ ಪೂರ ಉಪ್ಪುಜಿ. ಅಂಚ ಒಂಜಿ ಮುಲ್ಪದ ಒಂಜಿ ಲೋಕಲ್ದ ವ್ಯೂಗೋಸ್ಕರ ಲೋಕಲ್ ನಮ್ಮ ಲೋಕಲ್ ಇಂಚ ಒಂಜಿ ಉಲ್ಲೆ ಪಂಡ ಒಂಜಿ ವರ್ಷ ಅಂಡಿಗೆ ಬತ್ತ ಪಾರ್ದು ಬತ್ತ ಆತೊಂಜಿ ಇತ್ತೆ ಪ್ರಮೋಟಿಂಗ್ ಆವೊಂದುಂಡಾತೆ. ಸೊ ಎಡ್ಡೆ ಪ್ಲ್ಯಾನಿಂಗ್ ಮಾಲ್ತೀರು ಮುಲ್ಪ ಈ ಬ್ಲಾಕ್ ಮಾಲ್ತದ್ದು ಐಕ್ ವೇವ್ ಪೂರ ಬರ್ಪ್ಲೆಕ ಬೋಟು ಮಸ್ತ್ ಪ್ಲ್ಯಾನಿಂಗ್ ಮಾಲ್ತೇವೆ. ಸೊ ಮುಗ್ಲೆ ಸಪೋರ್ಟ್ ಮಲ್ಪಲೆ. ಕಾಂಟ್ಯಾಕ್ಟ್ ನಂಬರ್ ತಿರ್ತು ಕೊರ್ದುಪ್ಪೆ. Next I call ಮಾಂತಲ ಬರಲಿ. ಸೊ ಇಜ್ಜೊಂಡು ಅಗ್ಲ ಇನ್ಸ್ಟಾ ಐಡಿ ಉಂಡು, ಐನ ಫಾಲೋ ಅಪ್ ಮಂತ್ ಪೇಜಿಗೆ ಮೆಸೇಜ್ ಮನ್ಪೊಲಿ ಅಂತು. ಇದು ಕೆಫೆ ಬೋದು ಪೇಮೆಂಟ್ ಮನ್ಪೊಲಿ. ಸೊ ಅಲ್ಪರ್ದು ಫುಡ್ಡು ದಾಲ ತಿನ್ಪುನ ಪ್ಲ್ಯಾನ್ ಮನ್ಪ. ಮೂಲು ಫುಡ್ ಪೂರ ಉಂಡು ಮೊದಲ. ನಾನ್ ವೆಜ್ ಇಟ್ಲುಂಡು, ವೆಜ್ ಇಟ್ಲುಂಡು. ಸೊ ಮಿತ್ತು ಪೊತ್ತು ಕುಲ್ಲೊಲಿ ಟ್ರೈ ಮಲ್ಪುಗ ಫುಡ್ ಮುಲ್ಪದ ಬನ. ಇಲ್ಲಿ ಕಾಯಕಿಂಗ್ ಕುಡಲ ಡೀಟೇಲ್ ಬೋರ್ಡ್ ಮೂಲು ಬರೀತಿರ್ದುಲೆ. 599 ಇನ್ಕ್ಲೂಡಿಂಗ್ ಫುಡ್ ಪೂರ ಪ್ಯಾಕೇಜ್ ಇದು ಬರ್ಪುಂಡು ಅವೈಲೇಬಲ್. ಇಂಚನೆ ಬರ್ಪುಂಡ ಸಿಂಗಲ್ ಮೂಲು ಫುಡ್ ತಿಂತಲ ಪೋಲಿ. ಸೊ ಮೂಲು ಡೀಟೇಲ್ ಕರೆಕ್ಟ್ ಅದು ಬರೀತಾರೆ guys. River queen cafe ಬಂದು ಒರಿಯೋ ಚಿಕ್ಕು ಚಾಕ್ಲೇಟ್. ಇದು ಮೂಲು ಗೊಬ್ಬುನಂಚಿನ ಮೂಲು ಎಂಟ್ರಿ ಫೀಸ್ ಉಂಟು. ಫೋಟೋ ಶೂಟಿಗು ಪೂರ ಶೂಟಿಂಗ್ ಆರ್ಕಿಟೆಕ್ ಪರ್ಸೆಂಟ್ 100 ಪೂರ ಉಂಡು ಬರೆದು ಉಲೈಡ್ ಪ್ಲೇಸ್. ನೀರು ದೇವಸ್ಥಾನದ ಮಿತ್ತೆ ಆಪುಂಡು. ಪಿದೈತಕ್ಲ ವೀಕೆಂಡ್ ಎಂಜಾಯ್ಮೆಂಟ್ ಮನ್ಪೊಂಡು ಎಡ್ಡೆ ವ್ಯೂ ಉಂಡು. ಪ್ರಮೋಷನ್ ಬತ್ತೆ ಎಂಕ್ ಜಸ್ಟ್ ಬರ್ರ ಒಂಜಿ ಐಟ್ ಬೋರ್ಡ್ ಇತ್ತುಂಡು. ಈಡೆ ಬತ್ತೆ ಎಂತ ಒಂಜಿ ಪ್ರಮೋಷನ್ ಕೊರ್ಲಿಕ್ಕೆಲ್ಲ ಆಪುಂಡು. ಸೊ ಹೆಲ್ಪ್ ಮನ್ಪುಲೆ ನಮ್ಮ ಲೋಕಲ್ಗೆ ಒಂಚೂರು ಹೆಲ್ಪ್ ಮನ್ಪುಲೆ ಪಂದ್. ರೋಡ್ ಸೈಡ್ ಅಂಚಿ ಶಾ ಕುದ್ಮಾರದ್ ಇಂಚಿ ಶಾಂತಿ ಮುಗೇರ್ ಬತ್ತು ಸೀದಾ ನಾಲಂಕಾರ ಪೋಪುಂಡು. ಅಂಚೆ ಕಡಬ ಕಡಬ ಲೈನ್ ತಗ್ಲೆಗ್ಲ ಬರೋಲಿ ಲೈನ್ ತಗ್ಲೆ ಕಡಬ ಲೈನ್ ತಗ್ಲೆಗ್ಲ ಅಂಚಿರ್ದು ಬರ್ಪುನ. ಇಂಚಿ ಉಪ್ಪಿನಂಗಡಿ ಲೈನ್ ಇರ್ತಲ್ಲ ಇಂಚಿ ಗುಲಾಯಿ ಬರೋಲಿ. ಬೊಕ್ಕ ಈ ಮೇಡ್ದು ಸವಣೂರು ಲೈನ್ ಬೆಲ್ಲಾರ್ ಲೈನ್ ಪೂರ ಒಂಜಿ ಮಿಡ್ಲ್ ಒಂದು ಪನೋಲಿ ಒಂಚೂರು ಮಾತ ತಿಕ್ಕುನು ಈ ಲೋಕಲ್ ತಗ್ಲೆ ಪೂರ. ಫುಡ್ ಆರ್ಡರ್ ಕೊರ್ತಾ ಮುಲ್ಪ ಫುಡ್ ಪೂರ ವೆಸ್ಟರ್ನ್ ಪೂರ ಮೋಮೋಸ್ ಬರ್ಗರ್ ಪೂರ ಚೈನೀಸ್ ಐಟಮ್ ಮಾತ ಉಂಡು. ಫ್ರೈಡ್ ರೈಸ್ ಪೂರ ಉಂಡು. ಒಂದು ವ್ಯೂ ಮುಲ್ಪದ ಮಿತ್ತುದ ನಿರ್ತಲ ಮಿತ್ತು ಪಾರ ಆಪುಂಡು ಬಟ್ ಬ್ಲಾಕ್ ಮಲ್ತೇರು. ನಮ್ಮ ಮೂಲೆ ಕೊಲ್ಲುಗ ಅಪ್ಪು ಇನಿ ಅಪ್ಪು ಗುಟ್ಟ ನಮ್ಮ ಒಟ್ಟಿಗೆ ರೈಡ್ ಬತ್ತಿನಪ್ಪು ಅಚ್ಚಿ ಚಿ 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 ಎಂಚಾನ ಬೀರೆಗ್ ಬೆಲ್ಲೇಂಡ ಎಂಚಾನ ಬತ್ತನ ಚುಕ್ಕ ಬೂವ ಪೋಯಿನ ಎಂಚಾನ ಬೂವ ಅಂದ್ ಫುಡ್ಡುಲ ಜ್ಯೂಸ್ಲ ಆರ್ಡರ್ ಮಲ್ತೆ ಎಂಕ್ಲು ಅಂಚ ವೆಯ್ಟಿಂಗ್ ಮಲ್ತಲ್ಲ. ಅಪ್ಪು ಗುಟ್ಟ ಮೂಲು ಕೂಚೋಂದೇರು ರೋಡ್ ಸೈಡ್. ಗೈಸ್, ಆ ಈವ್ನಿಂಗ್ ಟೈಮ್ ಬಲ್ಲಿ, ಈವ್ನಿಂಗ್ ಟೈಮ್ ಒಂಚೂರು ಎಂಜಾಯ್ ಆಪುಂಡು, ಒಂಚೂರು ಎಡ್ಡೆ ಕೂಲ್ ಆದುಪ್ಪುಂಡು. ಮಧ್ಯಾಹ್ನ ಪೂರ ಒಂಚೂರು, ಮಾರ್ನಿಂಗ್ಲ ಈವ್ನಿಂಗ್ಲ ಎಡ್ಡೆ. ಬೊಕ್ಕ ವೀಕೆಂಡ್ ಪೂರ ಬಲೆ, ಮಸ್ತ್ ಜನ ಬರ್ಪೇರು. ಇತ್ತೆದ್ದ ಎಡ್ಡೆ ಪ್ರಮೋಷನ್ ಆವೊಂದುಂಡು. ಸೊ ಎಂಜಾಯ್ ಮನ್ಪು. ಮಿತ್ತು ಬೋರ್ಚಿಂದ ಆಂಡ್ ಮುಲ್ಪ ರೋಡ್ ಸೈಡ್ ಅನ. ಸೊ ಎಸ್ ಗೈಸ್, ನಮ್ಮ ಐಟಮ್ ಬತ್ತಂದು. ಇನ್ನು ಎಲ್ಲ ಜನ ಇಜ್ಜೆರ್, ನಾವು ಮಾತ್ರ. ಜ್ಯೂಸ್, ಬರ್ಗರ್, ಚಿಕನ್ ಬರ್ಗರ್, ಜ್ಯೂಸ್ ಉಂಡು. ಅಪ್ಪ, ಜ್ಯೂಸ್ ಬೈ ಎಗ್ ಸ್ಪೂನ್ they. ಹಾಂ, ಸ್ಪೂನ್. ಸೊ ಒಂದು ಪೂರ ಇನಿ ಸ್ಪೆಷಲ್. ತುಕ ರುಚಿ ತುಕ ಗೈಸ್, ಟೇಸ್ಟ್ ತುಕ ಗೈಸ್. ಅಡಿಪೊಡಿ, ಸೂಪರ್. ಸಾಕಾದನು ಗೈಸ್. ಹೋಲಿ ಮುಲ್ಪ ಶಾಂತಮಗರ್ ಬಸ್ ಸ್ಟ್ಯಾಂಡ್ ಉಂಡು. ಐತೆ ಎದ್ದುರಿ ಮುಲ್ಪ ಇಂಚಿಗೆ ಪುನಃ ಒಂದು ತೀರ್ಥ ಟೆಂಪಲ್. ಹೋಪ್ ಎಂಕ್ಲಂತೂ ಎಂಜಾಯ್ ಮಲ್ತ, ಮಸ್ತ್ ಖುಷಿ and. Until next vlog ನಮ್ಮ ತಿಕ್ಕ ಅಂದು ಈ ವ್ಲಾಗ್ ಇಡೆ ಎಂಡ್ ಮಂತೊಂಲೆ. ಮತ್ತೆ ಎಲ್ಲ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಂದಿ ಮತ್ತೆ ಸಬ್ಸ್ಕ್ರೈಬ್ ಮಂತ್ ಬೋಲೆ ಗೈಸ್. ನೆಕ್ಸ್ಟ್ ವೀಡಿಯೋ ನಾನು ಪಾಡೊಂದು ಅಂದಂತು ಈ ವಿಡಿಯೋ ಎಂಡ್ ಮಂತೊಂಲೆ. ಹೊಸ ಬ್ರಿಡ್ಜ್ ಆಗಿ ನಂದು. ಟಾಟಾ, ಬಾಯ್ ಬಾಯ್.